ಮಹಾಗಣಪತಿ ದೇವನಿಗೆ ಒಂದು ಅಂಚನೆ ನೂರುಪಾಡಿ ಬ್ರಹ್ಮತ್ವನು ತುಂಬುನಿ ಒಂದು ಒಂಜಿ ರಾಜ್ಯ ಮೂಜಿ ಮಾಗಡೆ ಗೋಡಿ ನಮ್ದು ಸಂಸಾರ ಈ ಸಂತೋಷಡು ಕೊಂಡಾಡಿಂಚಿತ್ರ ಈ ಪೊರ್ತುಡು ತರಮಗಡೆ ಕುಲ ಕುಟುಂಬ ಅಧಿಕಾರ ವಂಚಿತ ವರ್ತಪ್ಪೆ ಉಳ್ಳಾಲ್ತಿ ಅವೇ ಪ್ರಕಾರ ಸಂಸಾರ ಒಂದು ಮೈದನ ನಾಗಬ್ರಹ್ಮೆರಡಲ ಅಧಿಕಾರ ವಂಚಿತನ ದೈವದೇವೆರಡಲ ತರೆಬಗ್ಗ ಒಂದು ಪ್ರಾರ್ಥನೆ ಅಪ್ಪೆ ಪಾಷಾಣ ಮುಟ್ಟಿಯೇ ದಾದನ ಒಂಜಿ ಕಾಲೊಡು ಈ ಸಂಸಾರದ ಬೆರಿಬತ್ತೊಂದು ಬತ್ತಿಸಿದ ಸತ್ಯ ಒಂಜಿ ಕಾಲೊಡು ಈ ಸಂಸಾರ ಹಿರಿಯ ಕೆಲ ಕಾಲೊಡು ನಮ್ಮೊಂದು ವೈದೇರು ಅವೇ ಪ್ರಕಾರ ಇನಿ ಮುಟ್ಟಲ ನಿಕ್ಲೇನೆ ಎಂಕುಲು ಕ್ರಿಯಗಳು ನಮ್ಮೊಂದು ಬೈದ ಇನ್ನೇನಕ್ಕೆ ಹೊಸ ಮನೆ ಮಂಚವು ಮಲ್ಪೋಡು ಎಂಕ್ಲೆ ಗಂಜಿ ಇಲ್ಲಿ ಘಟದೆ ಪ್ರವೇಶ ಆವಡು ಪಂಡದೆ ಎನ್ನ ಮನಸ್ಸು ಇತ್ತು ನಿನ್ನೆ ಆ ಮನಸ್ಸಿಗೆ ನಿನ್ನ ದೈವನೇ ದೇವರೇ ಈಯೇ ಪಂಡದೆ ಎಂಕುಲು ನೆನೆತದೆ ಆ ಕೆಲಸೂ ಕೈ ಬಾಳ್ಯ ಇನಿ ಸಂಪೂರ್ಣ ಅನುಗ್ರಹ ಮಲ್ತು ಕೊರಿಯ ಅಂಚಾದ ಇನಿ ಸಂಸಾರ ಇಡೀ ಸೇರ್ದು ಭಕ್ತಿದು ಪಟ್ಟ ಬೆರಕೆದಲೆ ಕೊಡಂಜಿ ಕೊಟ್ಟು ನಾನು ತಿರುಸಿಂಗಾರದ ಅಂಚಿನ ಪುಡ್ತುಡು ನಿನ್ನ ಪುಡಿ ಎಡ್ತ ಒಂಜಿನ ಗಂಧ ಪ್ರಸಾದ ಪಲಿಪುಣು ಕೊರ್ದು ನಿನ್ನ ಸಂಸಾರ ಗೆಡ್ಡೆ ನುಡಿ ವಾಕ್ಯನು ತಟ್ಟಪಾರಾದು ಕೊರ್ದು ಮಾಯದ ಬಲ್ಪಾದ ರಕ್ಷಣೆ ಮಲ್ತು ಕೊರ್ದು ಕಾಪಾಡು ಕೊರ್ದು ಪುಣ್ಯಕ್ಕೆ ದಿಕ್ಕಿತ್ತರಪ್ಪೆ ಅಂಚನೆ ಗ್ರಾಮಡು ಗ್ರಾಮದೇವರ ಅಂಚಿತ್ಲ ಕರುಡ ಮಾ ಕಾಳಿನ ತುಂಬುದಿ ಒಂದು ಅಂಚನೆ ಏಳುಗುಡಿ ಮಮ್ಮಾಯಿನಂದು ಮಲ್ತೊಂದು ಅಂಚನೆ ಬೆರಿಯ ಮಾರದ ಇವನದು ಮುದಿ ಒಂದು ಮಾಲಿಂಗೇಶ್ವರ ಸ್ವಾಮಿನ ಒಂದಾನ ಮತ್ತೊಂದು ಹಿರುವಂತನ ಧರ್ಮನು ಬತೊಲ್ಲ ಅಂಚನೆ ಕಡಪದ ಕುಂಜಮೂಲಿನ ಧರ್ಮನು ಬತೊಲ್ಲ ಹೆಗ್ಗಡೆ ಬಲ್ಲ ಆಳ್ನ ಧರ್ಮನು ಬತೊಲ್ಲ ನಮ್ಗೆ ಸಂಸಾರದ ಧರ್ಮನು ಬತೊಂದು ಆಕಾಶ ಬಿಡ್ದು ಭೂಮಿ ಬಿಡ್ಲ ಮನೆ ಮಿಂಚ ಬಿಡ್ಲ ಪ್ರತಿರೂಪ ಬಿಡ್ದ ಪದ್ಮಾಧಿಕಾರಿ